ಅಲ್ಲ ಗೊತ್ತೊಂದುಂಡಿ ಅಲ್ಲಿ ಚಾ ಕೊತ್ತೀನಿ ಹಾಯ್ ಮಂಪ್ಲಿ ಹಾಯ್ ಬ್ಯಾಕ್ ಟು ಮೈ ಚಾನಲ್. ಸೊ ಬಕ್ಕ ಮಾತಿರ್ಲೆಂಚುಲ್ಲರು ಎಂಕುಲು ಇನಿ ಇಂಚಿನ ಪನ್ಪಿನ ಎಂಗನ ಕುಟುಂಬದ ಇಲ್ಲಕ್ಕೆ ಹೋದಿಲ್ಲ, ಕುಟುಂಬದ ದೈವ ದೇವಿರ್ನ ಇಲ್ಲದೆ ಅಲ್ಪ ಪೂಜೆ ಉಂಡು ಅಂಚೆ ಎಂಕುಲಿದ್ದೆ ಪೋದಿಲ್ಲ. ಸೊ ಫೋನಾಗ ಒಂಜಿ ಎಲ್ಲಿ ವ್ಲಾಗ್ ಮಂತ ಬಂದು ಎಂಕುಲು ಮಂದಿದ್ದು ಕೋಡೆ ಸ್ಟಾರ್ಟ್ ಆದ ಪೂಜೆ ಕೋಡೆ ಪೋರಾಯಿಸಿ ಅಂಚ ಎಂಕುಲು ಇನಿ ಕಾಂಡೆ ಪೋಂದಿಲ್ಲ ಗಂಟೆ ಒಂಜಿ ಆಂಡು ಒಂಜಿ ಕರಿಂಡು ಚೂರು ಪಿದ್ದೊಡ್ನ ಪೂರ ಲೇಟ್ ಆಂಡ್ ಅಂಚ ಅವು ಬರೋಡಿಗೆ ಫ್ಯಾಮಿಲಿ ಪೂರ ಇರಲ್ಲ ಅಂಚ ಅದು ತೂಕ ಪಂದು ಅಮಸರ ಮಂತ್ ಪಕ್ಕ ಡಿಸೈಡ್ ಮಂತ್ ಪೋಯಿನಿ ಲೇಟ್ ಆತನು ಆಂಡಲ ಮಲ್ಲೆಜಿ ಪೋಡತ್ತ ಒಂಜಿ ಫ್ಯಾಮಿಲಿ ಕುಟುಂಬದಿಲ್ಲ ಪಂದಾಯ್ಕ ಪೋಡತ್ತತ್ತು ಪೋಡೆ ನಮ್ಮ ಅಂಚ ಅದು ಪೋಯಿನಿ ತೂಕ ಅಲ್ಪ ಇಂಚ ಪ್ರಾಪುಂಡು ಪಂದು. ಸೊ ಒಂಜಿ ಎಲ್ಲಿಯ ಲಾಗ್ಲ ಮನ್ಪುಗ ಪಂದು ದಾಡಲ ಒಂಜಿ ಲಾಗ್ ಮನ್ಪೊಡತೆ ದಯಪಂಡ ಒಂಜಿ ಯೂಟ್ಯೂಬ್ ಮಂತಿ ಪಕ್ಕ ಒಂಜಿ ವೀಡಿಯೋಸ್ ಪಾಡೊಂದು ಉಪ್ಪೋಡು ಏಪಲ ಅಪ್ಡೇಟ್ ಸೊ ಕೈತಲ್ ಬತ್ತ ಇದೇ ಬರ್ಪಿನ್ ಪಂಡ ಬಾರಿ ಖುಷಿ ದಯಪಂಡ ಇಲ್ಲೆರ್ದಿಂಚಲ ಇಂಕ್ಲು ಕುಟುಂಬದಿಲ್ಲ ಬೂತಾಗ ಪೂರ ಬರ್ಪಿನ್ ಪಂಡ ಮಸ್ತ್ ಖುಷಿ ದಯಪಂಡ ಮಾತ ಫ್ಯಾಮಿಲಿ ಸೇರ್ವೇರು ಮಸ್ತ್ ಗಮ್ಮತ್ ಮನ್ಪ ಮುಲ್ಪ ಎಂಜಾಯ್ಲ ಮನ್ಪ ಮಸ್ತ್ ದಾದನ ಖುಷಿ ಆಪುಂಡು. ಬಟ್ ನೀ ಬೂತಾಗತ್ತು ಅವು ಎಂಕನ ಫ್ಯಾಮಿಲಿ ಸೈತಿನಕಲೆ ಇನ್ನು ಒಂಜಿ ಉಳ್ಳಾಯಿಲ್ ಉಪ್ಪುನ ಒಂಜಿ ಕ್ರಮಗೆ ಅವು ಪೂಜೆ ಪೂರ ಉಂಡು ಎಂಗನ ಅಂಚ ಪೂರ ಅಂಚಿನ ಪೂಜೆ ಅಂದು. ಸೊ ಬಲೆ ತೂಕ ಸೊ ವನಸ್ ಪೂರ ಆಂಡು ಬತ್ತಿಲಕನೆ ಹಿಂಗೆ ವೀಡಿಯೋ ಮನ್ಪೇರ ಆಯ್ಚಿ ಅವು ಪೂರ. ಸೊ ಒಂದು ಪೂರ ಆದು ಪೂರ ಕುಲ್ದು ಉಪ್ಪುನಾಗ ಬಕ್ಕ ಯಾನ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ. ಸೊ ಬತ್ತಿಲಕನೆ ಸರಿ ಆಗ್ತದೆ ಮನ್ಪೇರ ವೀಡಿಯೋಸ್. ಸೊ ಅಂಚ ಬಲೆ ತೂಕ ದಾದ ಇಲ್ಲ ಸೊ ಮಸ್ತ್ ಪುರ್ತುರ್ದು ಬಕ್ಕ ಒಂದು ಗ್ಯಾಸ್ ಪೊತ್ತಾಯಿನಿ ಪೂರ ಪಂಡ ಬೇಲೆ ಪೂರ ಆದಿತ್ತು ಮಧ್ಯಾಹ್ನದ ಇದಕ್ಕೆ ಚಾದಿಯರ ಪಂಡ ಒಂಜಿ ಗ್ಯಾಸ್ ಆನ್ ಮಾಡ್ತೀನಿ. ಒಂದು ಗ್ಯಾಸ್ ದಾದನಪ್ಪ ತನ್ನತೆಗೆ ಫುಲ್ಲು ತೂ ಬತ್ತೀನಿ ಪಂಡ ಗ್ಯಾಸ್ ಸೊ ಅಂಚ ಒಂಜಿ ವಿಚಿತ್ರವಾಯಿನ ಒಂದು ಗ್ಯಾಸ್ ಪಣೋಲಿ ಅಂಚ ದಾಲ ವಿದೌಟ್ ಗ್ಯಾಸ್ ಪಂಡ ಗ್ಯಾಸ್ ಉಂಡಾಯ್ತುಲೆ ಬ್ಲಾಕ್ ಆದಪ್ಪು ಗ್ಯಾಸ್ ಅಂಡ ರೆಗ್ಯುಲೇಟರ್ ಕನೆಕ್ಷನ್ ಇಜ್ಜಂದೇನೆ ಒಂಜಿ ನಮ್ಮ ಒಂಜಿ ಸುಮಾರು 15-20 ಜನದ ಚಾ ಒಂಜಿ ಕುದ್ದಿಂಡು ನೆಟ್ಟು ಒಂಜಿ ಎಣ್ಣೆರ ಒಂಜಿ ಬಿಸ್ಮಯನೆ ಬನ್ನುಡಿ ಮುಲ್ಪ ಇನ್ನಿತ ಒಂಜಿ ಚಾ ಪಂತದ ಪರ್ನ ಒಂಜಿ ಎಣ್ಣೆರೆನೆ ಸಾಧ್ಯ ಇಜ್ಜಿ ಅಂಚ ಐನ ಒಂಜಿ ಪಿಲ್ಲೆಗೆ ಒಂಜಿ ರೆಗ್ಯುಲೇಟರ್ ಕನೆಕ್ಷನೇ ಇಜ್ಜಿ ನೆಕ್ ಗ್ಯಾಸ್ ದಂಡೆಗ್ ಒಂದು ಗ್ಯಾಸ್ ಸ್ಟವ್ ಮಿತ್ತೆ ದೀತೀನಿ ಅಂಕುಲ್ ಚಾನು. ಈ ಚಾ ಒಂಜಿ ವಿದೌಟ್ ಫಯರ್ ಉಂಡು ಸಾರಿ ಗ್ಯಾಸ್ ಇಜ್ಜಂದು ಪೊತ್ತೀನಿ ಪೊತ್ತೋಂದಿತ್ತು ಫಾಸ್ಟ್ ಮನ್ಪುನಾಗ ಫಾಸ್ಟ್ ಆವೊಂದು ಸ್ಲೋ ಮನ್ಪುಂಡು ಅಂಡ ಒಂಜಿ ಚಾ ಒಂಜಿ ಈ ಗ್ಯಾಸ್ ರೆಗ್ಯುಲೇಟರ್ ಅಲ್ಲಿ ಚಾ ಕೊತ್ತೀನಿ ಬಾಡ್ಲಿ ಫಸ್ಟ್ ಟೈಮ್ ಲೈಫ್ ಒಂಜಿ ಧರ್ಮದ ಗ್ಯಾಸ್ ಇದ್ದ ಧರ್ಮ ತೂಪತ್ತದ ಚಾ ಬರ್ತೀನಿ ಸೊ ಸುಮಾರು ಪುತ್ತೊಂದಿತ್ತುಂಡು ಒಂದು ಅಂಚ ಒಂಜಿ ಇದಾದನಪ್ಪ ಒಂಥರ ಖುಷಿಲ ಆಂಡ್ ಜಾಲಿ ಆಂಡ್ ಬಟ್ ಸ್ಟಾರ್ಟಿಂಗ್ ಮಸ್ತ್ ಪೋಡಿಗೆ ಆಂಡ್ ದಯಪುಂಡು ಮಸ್ತ್ ತೂಮಾಲೆಲ್ಲ ಪತ್ತುದು ಪಂಡು ಬಂದು ಮನ್ಪೆರಲ್ಲ ಪೋಡಿಗೆ ಬಕ್ಕದ ರೆಗ್ಯುಲೇಟರ್ ರಪ್ಪ ತಪ್ಪಾಯಿನಿ ಬಕ್ಕ ಅವು ತೆಕ್ಕುಂಡು ಬಕ್ಕ ತೆಕ್ಕದಾಯ ಬಕ್ಕದ ಗ್ಯಾಸ್ ಪೊತ್ತೋಂದೆ ಇತ್ತುಂಡು ಪೊತ್ತನಾಗ ಅಂಚ ಒಂಜಿ ಚಾ ಅಂಡ್ ಸೊ ಎಂಗನ ಇನ್ನಿತ ಬಯ್ಯದ ಚಾ
ಬಾರಿ ಖುಷಿ ಇಟ್ಟು ಫಸ್ಟ್ ಪೋಡಿಗೆಲಾಂಡು ಬಕ್ಕ ಮಸ್ತ್ ಖುಷಿ ಇಟ್ಟು ಎಂಜಾಯ್ ಮಾಡ್ತಿದ್ದೆ ಬರೀ ಒಂಜಿ ಚಾ ಇಲ್ಲಿ ಸೌಂಡ್ ಹಾಪಿನಿ ಲಾಸ್ಟ್ ನಮ್ಮ ಗ್ಯಾಸ್ ಚಾಯ್ ಅರೆ ಒಂಜಿ ಉಚಿತ ಅವೇನ ಚಾತ ಒಂಜಿ ಚಾಯೆಗೆ ಮಾಡುದಂದು ಕರೆಕ್ಟ್ ಅದೇ ವಿಷಯ ತೊಂದರೆ ಬೇತ ತಿಕ್ಕಿದ್ಯಾಮ ಆಯ್ತಿಲ್ಲ ನೋಡಿ ಎಂಟ ಬಂದ್ರೆ ದಾದ ಮೇಲೆ ವ್ಯವಸ್ಥೆ ಬಂದ ಕಕ್ಕ ಅಲ್ಲಿ ಅಲ್ಲಿ ಕಕ್ಕ ಅಲ್ಲಿಯ ಕಕ್ಕು ಅಲ್ಲಿ ಓಡಿ ಬೈದೀನಿ ಬಾಬಾ ಓಡಿ ಬೈದೀನಿ ಚೂಚು ಓಡಿ ಬೈದೀನಿ ಆಯ್ ಮಂಪ್ಲೆ ಬಾಬು ಓಡಿ ಬೈದೀನಿ ಸೊ ಈ ವಿಡಿಯೋ ಕಂಟಿನ್ಯೂ ಹಾಕ್ಕೊಂಡು ತೂವೊಂದುಪ್ಲೆ ಅಂಚನೆ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂದಿರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಂಜಿ ಸಪೋರ್ಟ್ ಮನ್ಪುಲೆ ಬಾಯ್ ನೆಕ್ಸ್ಟ್ ವಿಡಿಯೋಡು ಕಂಟಿನ್ಯೂ ಆಪುಂಡು ಅವೆಲ್ಲ ತೂಲೆ